ಅರ್ನ ಕ್ರಿಯೇಷನ್ ಸಂಸ್ಥೆಯ ಅಂಬರ ಮರ್ಲೆರೆಂಬ ತುಳು ಸಾಮಾಜಿಕ ಹಾಸ್ಯ ಧಾರಾವಾಹಿಯು ಚಂದನ ವಾಹಿನಿಯಲ್ಲಿ ಸೆಪ್ಟೆಂಬರ್ 24ರಿಂದ ಪ್ರತಿ ಭಾನುವಾರ ಪ್ರಸಾರಗೊಳ್ಳಲಿದೆ ಎಂದು ನಿರ್ಮಾಪಕ ಹಾಗೂ ಪ್ರಧಾನ ನಿರ್ದೇಶಕ ಸುಂದರೈ ಮಂದಾರ ಹೇಳಿದರು. ಸುದ್ದಿಗೋಷ್ಠಿಯಲ್ಲಿ ಮಾಹಿತಿ ನೀಡಿದ ಅವರು, ಪ್ರತಿ ಭಾನುವಾರ ಮಧ್ಯಾಹ್ನ 1:30ರಿಂದ 2 ಗಂಟೆಯವರೆಗೆ ಧಾರಾವಾಹಿ ಪ್ರಸಾರಗೊಳ್ಳಲಿದೆ. ನಟರಾದ ನವೀನ್ ಡಿ ಪಡೀಲ್, ಅರವಿಂದ್ ಪೋಳಾರ್, ದೀಪಕ್ ರೈ ಪಾಣಾಜೆ, ಪುಷ್ಪರಾಜ್ ಪೋಳಾರ್, ಸುಂದರೈ ಮಂದಾರ, ಉಮೇಶ್ ಮಿಜಾರ್, ಅರುಣಚಂದ್ರ ಬಿಸಿರೋಡ್, ರಾಜೇಶ್ ಮಿಯಾಪದವು, ರಂಜನ್ ಪೋಳೂರು, ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಾಡಿ, ರವಿ ರಾಮಕುಂಜ, ಸುನೀಲ್ ನೆಲ್ಲಿಗುಡ್ಡೆ, ರೂಪ ವರ್ಕಾಡಿ, ನಮಿತಾ ಕಿರಣ್, ಪ್ರತ್ವಿನ್ ಪೊಳಲಿ ಸೇರಿದಂತೆ 75ಕ್ಕೂ ಹೆಚ್ಚು ತುಳು ರಂಗಭೂಮಿ ಸಿನಿಮಾ ಕಲಾವಿದರು ಈ ಧಾರಾವಾಹಿಯಲ್ಲಿ ಅಭಿನಯಿಸಿದ್ದಾರೆ ಎಂದರು. ಪುತ್ತೂರು, ಮಂಗಳೂರು, ಕೇರಳದ ಕೆಲ ಭಾಗಗಳಲ್ಲಿ ಚಿತ್ರೀಕರಣ ನಡೆದಿದ್ದು 24 ಕಂತುಗಳು ಸಿದ್ಧವಾಗಿವೆ. ಪ್ರಸಾಧನದಲ್ಲಿ ಪ್ರಸಾದ್ ಕೊಯ್ಲಾ, ಕಲೆ ಹಾಗೂ ನಿರ್ಮಾಣದಲ್ಲಿ ವಿಜಯ್ ಮಯ್ಯ, ಸಹ ನಿರ್ದೇಶನದಲ್ಲಿ ರವಿ ಎಂಎಸ್ ವರ್ಕಾಡಿ, ಸಾಹಿತ್ಯ ಹಾಗೂ ಗಾಯನ ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಾಡಿ, ಪ್ರಜ್ವಲ್ ಆಚಾರ್ಯ, ಪವನ್ ಕುಮಾರ್, ನವೀನ್, ಪ್ರಚಾರ ಕಲೆ ಗಣೇಶ್, ಸಹ ಛಾಯಾಗ್ರಹಣ ಸಂಜಯ್ ನಾರಾಯಣ್, ಅಶೋಕ್ ಬೇಕೂರು, ಹಿನ್ನೆಲೆ ಸಂಗೀತದಲ್ಲಿ ಗುರು ಬಾಯರ್, ಮುಖ್ಯ ಛಾಯಾಗ್ರಹಣ ಹಾಗೂ ಸಂಕಲನದಲ್ಲಿ ಧನುರೈ ಪುತ್ತೂರು ನೆರವು ನೀಡಿದ್ದಾರೆ ಎಂದರು. ಪಂಡ ಮುಂದೆ ಬರ್ಪಿನ ಐತಾರದನಿ ಮಧ್ಯಾಹ್ನ 1:02 ಗಂಟೆ ಮಟ್ಟ ಒಂಜಿ ರಾಷ್ಟ್ರೀಯ ವಾಹಿನಿ ಚಂದನಾಡು ಎಂಕಲ್ನ ಅಂಬರ ಮರ್ಲೇಡು ತುಳು ಧಾರಾವಾಹಿ ಪ್ರಸಾರ ಆವೊಂದುಂಟು. ಸುಮಾರು 24 ಎಪಿಸೋಡ್ಲಿಕ್ಕೆ ಬೇರೆ ಮಾತು ಆತನು 24 ಎಪಿಸೋಡ್ ಪಂಡ ಆಜಿ ತಿಂಗಳು ಈ ಎಪಿಸೋಡು ಚಂದನ ಚಾನೆಲ್ ಬರೋದು. ಈ ದೃಷ್ಟಿಯಲ್ಲಿ ಐಕೊಂಜಾತ್ ಪ್ರಚಾರ ಕೊರಡು ತುಳುನಾಡದ ಮೂಲೆ ಮೂಲೆಗಳು ನಮ್ಮ ತುಳು ಭಾಷೆದ ಕಂಪುದಾದಂಡು ಅವಿನ ಮಾತ ಜನಗಳು ಚಾನೆಲ್ದ ಮುಖಾಂತರ ತುಳು ತಿಳಿಯೋನೋಡು ಪಂಪಿನ ಉದ್ದೇಶಗಳು ಅವತ್ತಂದೇ ನಮ್ಮ ತುಳು ಭಾಷೆನೊಂಜಿ ಕರ್ನಾಟಕದಾದ್ಯಂತ ತುಳುವೇರಿ ಏತು ಜನ ಒಳ್ಳೆರಾಕಲು ಮಾತೆಲ್ಲ ತೂಡು ಪಂಪಿನ ಒಂಜಿ ಎಡ್ಡೆ ಉದ್ದೇಶದ ಈ ಒಂದು ಎಂಕಲು ಅಂಬರ ಮರ್ಲೇದು ತುಳು ಧಾರಾವಾಹಿ ನಿರ್ಮಾಣ ಮಾಡ್ತದ. ದಾದೊಂದು ಒಂದು 24 ಎಪಿಸೋಡ್ ಎಂಕಲು ಶೂಟಿಂಗ್ ಮಾಡ್ತಿದ್ದ ಚಂದನ ವಾಹಿನಿ ಅವೇ ಸುಂದರಣ್ಣ ಮಾಡ್ಲಿಕ್ಕನೆ ಸೆಪ್ಟೆಂಬರ್ 24 ಐತಾರ ಮಧ್ಯಾಹ್ನ 1:02 ಗಂಟೆ ಪ್ರಸಾರ ಅವರುಂಟು. ನೆಟ್ ಸಾಧಾರಣ ನಮ್ಮ ಆಲ್ಮೋಸ್ಟ್ 75 ಮಿತ್ ತುಳು ನಾಡದ ಕಲಾವಿದರು, ನಾಟಕ ಕಲಾವಿದರು, ಅಂಚನೆ ಹಾಸ್ಯ ಕಲಾವಿದರು ಪೂರ್ವರು. ಸೊ ಒಂದು ಮೇನ್ ದಾದ ಪಂಡ ಹಾಸ್ಯಭರಿತ ಒಂಜಿ ಅಂಬರ ಮಲ್ಲೇರ್ ಪಂಡ ಹಾಸ್ಯಭರಿತ ಒಂಜಿ ಸೀರಿಯಲ್. ಸೊ ಅಂಚಾದ ಜನಕ್ಲೆಗ್ ದುಂಬು ಚಂದನ ವಾಹಿನಿ ನಮ್ಮ ಹುಟ್ಟುನಾಗನೆ ಇಂಕ್ಲು ಎಯ್ಯರ್ದ ಮಲ್ಲನಾಗನೆ ಚಂದನ ವಾಹಿನಿ ತೂಬೊಂದು ಇಂಕ್ಲು ಕುಳಿತಿನಕ್ಲು. ಸೊ ಐಟ್ ಸುಮಾರು ಇಂಕ್ಲು ಸೀರಿಯಲ್ ತೂಬೊಂದಿತ್ತ ಗುಡ್ಡೆದ ಬೂತಾವಾಡು ಸುಮಾರು. ಸೊ ಐತಾರ 1:02 ದಾಯಿ ಇಂಕ್ಲು ಸೆಲೆಕ್ಟ್ ಮಲ್ದ ಪಂಡ ಮಧ್ಯಾಹ್ನ ಹಳ್ಳಿ ಜನಕ್ಕಲು ಒಂಜಿ ಮಧ್ಯಾಹ್ನ ಮನಸ್ಸು ಮಲ್ಪನ ಟೈಮ್ ಒಂಜಿ ಜನಕ್ಕಲು ಒಂಜಿ ಅಕ್ಲೆ ಒಂಜಿ ಎಂಟರ್ಟೈನ್ಮೆಂಟ್ ತಿಕ್ಕೊಡು. ಅವತ್ತಂದೈತೆ ಯೂಟ್ಯೂಬ್ ಆವಡು, ಫೇಸ್ಬುಕ್ ಆವಡು ಐಟ್ ತೂವಲು ಕೆಲವರಿಗೆ ಯೂಟ್ಯೂಬ್ ಫೇಸ್ಬುಕ್ ಪೂರ ಬರ್ಪುಣದ ದಾಯಿ ಚಂದನ ವಾಹಿನಿ ಸೆಲೆಕ್ಟ್ ಮಾಡ್ದಾರ. ಚಂದನ ವಾಹಿನಿ ಪಂಡ ಹಳ್ಳಿ ತಿಕ್ಕೊಡು. ಪ್ಲಸ್ ಅವು ಫ್ರೀ ಚಾನಲ್ ಗವರ್ಮೆಂಟ್ ಚಾನಲ್ ಆಯ್ನ ಇದ್ದತ್ರ ಹಳ್ಳಿ ಪೂರ ಹಿಂಗ ಜನಕ್ಕೆ ತುಪ್ಪನ ಒಂಜಿ ಫೆಸಿಲಿಟಿ ತಿಕ್ಕೊಡು. ಸಿಟಿ ಇಟ್ಲ ತಿಕ್ಕೊಡು, ಪೂರ ಕೇಬಲ್ ನೆಟ್ವರ್ಕ್ ಎಲ್ಲ ತಿಕ್ಕೊಡು. ಅಂಚ ಅದು ನೆಟ್ ನವೀನ್ ಡಿ ಪಡೀಲ್ ಅವಡು, ಕಾಂತಾರದ ದೀಪಕ್ ರೈ, ಅಂಚನೆ ಸುಂದರೈ ಮಂದಾರ, ಅರುಣಚಂದ್ರ ಬಿಸಿರೋಡ್, ರಂಜನ್ ಬೋಳು, ಅಂಚನೆ ಸುಮಾರು ಸುನೀಲ್ ನೆಲ್ಲಿಗುಡ್ಡೆ, ಉಮೇಶ್ ಮಿಜಾರ್ ಅಂಚನ ಮಲಮಲ್ಲ ದಿಗ್ಗಜರ ಆಕ್ಟ್ ಮಾಡಿದ ಅಂಚಿನ ಸೀರಿಯಲ್. ಸೊ ಮಾತೆಲ್ಲ ಒಂಜಿ ತೂದು ಸಪೋರ್ಟ್ ಮಾಡ್ಕೊಡು. ಸುದ್ದಿಗೋಷ್ಠಿಯಲ್ಲಿ ಪ್ರಮುಖರಾದ ರಂಜನ್ ಪೋಳೂರು, ಅರುಣಚಂದ್ರ ಬಿಸಿರೋಡ್, ಧನುರೈ ಪುತ್ತೂರು ಹಾಜರಿದ್ದರು. ಬ್ಯೂರೋ ರಿಪೋರ್ಟ್, ವಿ4 ನ್ಯೂಸ್, ಮಂಗಳೂರು.